ತುಲೆ ಇತ್ತೆಲ್ಲ ರಾತ್ರಿಗೆ ಪಾಡ್ದಿನ ಮುರ್ಕುದೆ ಎತ್ತುಂಡು ಇತ್ತೆಲ್ಲ ತುಲೆ ಮುರ್ಕುದೆ ಅನ್ಕುನು ನಮ್ಮ ಊಲ ವಸ್ತು ದೆಪ್ಪುನಗ ಬೊಕ್ಕ ಇಂಚಿನಾಂಡಲ ಒಂಜಿ ಎಡ್ಡೆ ವಿಷಯ ಪಂಡನ. ನಮಸ್ತೆ, ಮಾತೆಂಚೆಲ್ಲರ ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇಲ್ಲಿ ತುಳ್ಳೆ ಕಾಣೆನೆ ಒಂದು ಮಂತೊಂದುಲ್ಲೆ ಪುಲ್ಲೆ ಗಾಡಿನಿ ಎನ್ನ ಮಲ್ಲ ಮಗನ ಕಾಲೇಜಿಗೆ ಬಿಡ್ದು ಬರ್ತೀನಿ ಏಪಲ್ ಎನ್ನ ಗಾಡಿನ ಆಯ್ ಕೊನಪಿನಿ ಯಾನು ಇಲ್ಲಡೆಪ್ಪು ಆಯ್ತಾ ಅಂಚೆ ಎನ್ನ ಗಾಡಿನ ಆಯ್ ಕೊನಪಿ ಕಾಲೇಜಿಗೆ ಇನಿ ಎನ್ನ ಎಲ್ಲಿ ಮಗಕ್ಕೆ ಅಡ್ಮಿಷನ್ ಅಂಚದು ಎನ್ನ ಗಾಡಿನಿ ಯಾನು ದೆತೊಂಡೇನು ಆಯನ ಅಡಿ ಮುಟ್ಟ ಕಾಲೇಜ್ ಮುಟ್ಟ ಬಿಡ್ದು ಬರ್ತೀನಿ ಅಂಚೆನೆ ಬನ್ನ ಬಂಜಿ ತುಲಿ ಚಿಕನ್ ಒಂಜಿ ಮತ್ತೊಂದು ಒತ್ತೇನು ಟೊಮೆಟೊ ಸಾರ್ಲ ಕಬಾಬ್ಲ ಮನ್ಪೇನ ಒಂಜಿ ಸುಲಾಬಡ ಹಾಪುನತ ಅಂಚ ಇಮೇನು ಅಡ್ಮಿಷನ್ ಪಂಡ ಹೂ ಕಾಲೇಜಿಗೆ ಪಂಡದು ನಾನು ತೂಡು ದಾದ ಪಂಡದು ಅಂಡ ಯಾನೊಂಜಿ ಕಾಲೇಜ್ ಸೆಲೆಕ್ಟ್ ಮಾಡಿದೆ ಅಲ್ಪ ಎಂಕ್ಲೆಗ್ ಕನ್ವೀನಿಯೆಂಟ್ಲ ಹಾಪುಂಡು ಕೈತಲ್ಲ ಹಾಪುಂಡು ಬೊಕ್ಕ ಇತ್ತೆ ಇಮೇನು ಇಷ್ಟದ ಸಬ್ಜೆಕ್ಟ್ ಊಪುರು ಉಂಡು ತೂಡು ಅಂಚೆಂಗಳೊಂಜಿ ಹೀರೋ ಕುಲ್ದೆ ಇತ್ತೊಂಜಿ ರಪ್ಪೊಂಜಿ ಅಟಿಲಾದು ನುಪ್ಪು ಕಜ್ಪಾದು ಬೊಕ್ಕೊಂಜಿ ರಪ್ಪ ಒಂದು ಒಂತೆ ಬೇಲೆಂಡು ಒಂಚೂರು ಬ್ಯಾಂಕ್ಗಳ ಪೇರುಂಡು ಅಂಚ ಅಲ್ಪೊಂಜಿ ಪೋದು ಆಯ್ದಕ್ಕ ಇಮೇನ ಕಾಲೇಜಿಗೆ ಪೋಪಿನಿ ಇಜಿನ ಏಪಲ ಲೇಟ್ ಲಕ್ಕುನು ಇನ್ನಂತೆ ಬೇಗ ಲಕ್ಕದು ಕುಲ್ದೆ ನಮಗೆ ಅಂಚೆನೆ ಕೋಡೆದೊಂಜಿ ಪಂಡು ದಾದ ಗೊತ್ತುನ ಯಾನು ಆನಿ ನಿಕ್ಲೆ ಪಂದಿತ್ತದ ಬಾಲೆ ಫ್ಯಾನ್ ಪಾಡು ಆನಿ ಪಂದಿತ್ತದ ನಿಕ್ಲೆಗ್ ಒಂದು ನೆಗೆಟಿವ್ ಎನರ್ಜಿ ಇತ್ತು ನಾಂಡ ಒಂದು ಉಂಡತ ಲಿಂಬೆ ಪುಳಿ ಉಂಡತ ಗ್ಲಾಸ್ ಪಾಡ್ನ ಅವು ತಿರ್ತು ಉಲೈ ಮುರ್ಕೊಂಡು ದಾಲ ಇಜ್ಜಿನಾಂಡ ಫ್ಲೋಟಿಂಗ್ ಅವನು ಉಪ್ಪುನು ತೇಲು ಒಂದು ಉಪ್ಪುನು ಅಂಚ ಕೋಡೆ ರಾತ್ರಿಗೆ ಎಂಕುಲು ಜೆಪ್ಪುನಾಗ ಲೇಟ್ ಹಾಪುನು ಅಂಚ ಕಾಲ್ ಕಮ್ಮಿ ಪದ್ರಾಡನಾಗ ಯಾನು ರಾತ್ರಿಗೆ ಒಂದು ಮಂತೇನು ಆ ಮೇರು ಶರ್ಬತ್ಗೆ ಬಂದು ನಾಲ ಐನು ಲಿಂಬೆ ಬಿಳಿಗೆ ಅಂದಿತ್ತೀರು ಎಂಗ್ರಪ್ಪ ನೆನಪಂಡು ತೂಕ ನೆಗೆಟಿವ್ ಎನರ್ಜಿ ಉಂಡ ಇಚ್ಚ ಪಣ್ಣದು ಅಂಚ ಫಸ್ಟ್ ಎನ್ನ ಮಂತದು ಅವು ಇಂಚ ಟಚ್ ಮಂತದು ಇಡೀ ನಮ್ಮ ಬಾಡಿಗೆ ಟಚ್ ಮಂತದ್ದು ದೆಪ್ಪೋಡು ಅವು ಏರ್ಲ ಬಾಡಿ ತಿನ್ನೋಕ್ಲು ಕೂಡ ಕೇಳಿ ನಾನು ಪನ್ಪೇನು ಕೂಡ ಎಕ್ಸ್ಪ್ಲೈನ್ ಮನ್ಪೆ ಇಂಚ ಮೂಜಿ ಸಲ ಇಂಚ ಈಸುದು ನಮ್ಮ ಬಾಡಿಗೆ ಫುಲ್ಲು ಈಸುದು ಗ್ಲಾಸ್ ನೀರು ಪುಣದ ಗ್ಲಾಸೇ ಅವಡು ಸ್ಟೀಲ್ ದೆಟ್ಟು ಪುರಾಪುಜಿ ಗ್ಲಾಸೇ ಟ್ರಾನ್ಸ್ಪರೆಂಟ್ ಗ್ಲಾಸ್ ಅವಡು ಐಕ್ ಒವೇ ರೀತಿದ ಉಪ್ಪು ಮಂಜಲ್ ಪೂರದ ಆಲ ಪಾಡ್ರ ಬಲ್ಲಿ ಶುದ್ಧ ಮೀದು ಬತ್ತದು ಆ ಶಾಸ್ತ್ರವನ್ನು ಮನ್ಪೊಡು ಓಕೆ ಐಕ್ ಇಂದೇ ದಿನ ಅವೇ ದಿನ ದಾಲೆಜ್ಜಿ ಬೊಕ್ಕ ಒಂಜಿ ವೇಳೆ ಮುರ್ಕುನಾಂಡ ಅವೇನು ಮೂಜಿ ಮಾರ್ಗದಲ್ಪ ಮೂಜಿ ಕಟ್ಟು ಮಂತದ್ದು ಮೂಜಿ ಮಾರ್ಗದಲ್ಪ ದಕ್ಕದು ಬರೋಡು ನೆಗೆಟಿವ್ ಎನರ್ಜಿ ಇತ್ತುನಾಂಡ 24 ಗಂಟೆ ದೀಯರುಂಡು ಅವೇನು ಅಂಚ ಎನ್ನ ಪೂರ ಟೆಸ್ಟ್ ಮಂತೆ ಇಂಚ ಒಂದು ಈಸದು ಗ್ಲಾಸ್ ಬಾಡಿ ಬಿಟ್ಟು ಪುಳುಂಕ ಮುರ್ಕುಣೆವು ಗೊತ್ತಂಡ ಪಂಡ ನಕಾರಾತ್ಮಕ ಶಕ್ತಿ ಉಂಡು ಯಾನು ಆರ ಕ್ಲೆನ್ಸಿಂಗ್ ಮಂತುನುಪ್ಪೆ ಆಂಡಲ ನಮ್ಮ ಏತೇ ಒಂಜಿ ಜಾಗ್ರತೆ ಮಂತುನಾಂಡಲ ಒಂಜಿ ಜನಕಲ್ನ ಕಣ್ಣ ದೃಷ್ಟಿ ಪುರೋಪುಂಡತ ಅಕುಲು ದೂರೋಡು ಕುಲೊಂದು ದಾಲ ಮನ್ಪೊಡೊಂದಿಜ್ಜಿ ಮಾಟ ಮಂತ್ರ ಮನ್ಪೊಡೊಂದಿಜ್ಜಿ ನಮ್ಮ ಬಗ್ಗೆ ಕುಲೊಂದು ಮುರಿಯದಿನ್ನನೇ ಅವನು ಆತ ದೂರೋಡ್ಲ ನೆಗೆಟಿವ್ ಎನರ್ಜಿ ಬರ್ಪುಂಡು ಬೊಕ್ಕ ಏರಾಂಡಲ ಇಲ್ಲ ಬತ್ತದು ಪೋನಾಂಡಲ ಅಕಲ್ನ ನೆಗೆಟಿವ್ ಎನರ್ಜಿ ಉಪ್ಪುನತ ನಮ್ಮ ಇಡೀ ಇಲ್ಲಡು ಉಪ್ಪುನು ಐಕ್ ವಾರಡು 2 ಸಲ ರಾಕ್ ಸಾಲ್ಟ್ ಪೂರ ಪಾಡ್ದು ನೆಲ ಒರೆಸೊಂದು ಉಪ್ಪೇನು ಅಂಚ ನಮ್ಮ ಏತು ಉಣ್ಮಂತನಲ್ಲ ಅವು ಉಪ್ಪುನೇ ನೆಗೆಟಿವ್ ಎನರ್ಜೀಸ್ ಓಕೆ. ಸೊ ಅಂಚ ಎನ್ನ ಉಂಡು 24 ಗಂಟೆ ದೀವಡು ಕೋಡೆ ರಾತ್ರಿ ಎದೀತಿನ ನಿಕ್ಲೆ ತೂಪವೇನು ಐಡ್ದಕ್ಕ ಎನ್ನ ಮಲ್ಲ ಮಗನ ಎತ್ತ ಇಂಚ ಪೂರ ಮಂತದು ದೆತ್ತುನ ಆಯನ ಫ್ಲೋಟಿಂಗ್ ತೇಲೋ ಉಂಡು ಓಕೆ. ಐಡಕ್ಕೆ ಎಲ್ಲಿಯ ಮಗನ ದೆಪ್ಪುನ ಕಾಯನ ಲಂಚೆನಿ ಮುರ್ಕುನ ಆಯ್ಕಲ ಫುಲ್ಲು ನೆಗೆಟಿವ್ ಎನರ್ಜಿ ಉಂಡು ಪಂಡ ಎತೋ ಜನತ ಕಣ್ಣ ದೃಷ್ಟಿ ಪೂರ ಒಪ್ಪುನು ಗೊತ್ತಂಡ. ಸೊ ಆಯ್ಕಲ ಉಂಡು ಇತ್ತು ಎಂಕ್ಲ 2 ಜನತ ನಿಕ್ಲೆಗ್ ತೂಪವೇನು ನೆಟ್ಟೆ ಕೋಡೆ ರಾತ್ರಿ ದಿನಲ್ಲ ತೂಪವೆ ತುಲೆ ಫಸ್ಟ್ ನಿಕ್ಲೆಗ್ ಕೋಡೆ ರಾತ್ರಿ ಅದ ಬರ್ಪುಂಡು ಕೋಡೆ ರಾತ್ರಿ ಅದೇ ದಿನ ಎನ್ನಲ ಮಲ್ಲ ಮಗನಲ್ಲ ಫ್ಲೋಟಿಂಗ್ ಒಂದು ಪುಣ್ ಇಲ್ಲಿಯ ಮಗನಲ್ಲ ಎನ್ನಲ ಇಡೀ ಮುರ್ಕುದು ಪುಣ್ ಇತ್ತೆ ಕಾಂಡೆ ಕರೆಕ್ಟ್ 7 ಗಂಟೆ ವರ್ಮ 7 ಬಲ್ಲೆ ಗಂಟೆ ಇದು 9:30 ಆತನು ಗಂಟೆ ಕಾಂಡೆ ಇಂದು ಕೋಡೆ ರಾತ್ರಿ ಬಾರ್ದಿನ ಕಾಲ್ ಕಮ್ಮಿ ಬದ್ರಾಡಿ ಇನ್ನೀ ರಾತ್ರಿ 12 ಗಂಟೆ ಮುಟ್ಟ ದೀ ಓಡವೇನು 24 ಗಂಟೆ ಓಡು ಒಂಜಿ ವೇಳೆ ಕಾಲೇಜಿನ ಮಿತ್ತು ಫ್ಲೋಟಿಂಗ್ ಅದು ಬರ್ಪುಂಡು ಬೊಕ್ಕ ವಿಪರೀತ ನೆಗೆಟಿವ್ ಎನರ್ಜಿ ಇತ್ತು ನಾಂಡುಂಡತ ಒಂಜಿ 4 ದಿನ ದೀನುಂಡತ ಅವು ಫುಲ್ಲು ಕಲರ್ ಬುಡೊಂದು ಬರ್ಪುಂಡು ಮಂಜಲು ಅತ್ತ ನಾಂಡ ಕಪ್ಪು ಟೈಪ್ ಬರೋದು ಪುಣ ಅಕ್ಲಿಗೆ ಭಯಂಕರ ಆದ ಪುಣ ಅರ್ಥ ಅವೇನು ಯಾನಿತ್ತೆ ದೆಪ್ಪುನ ಇಂಚಾಂದಿಲ್ಲ ಪಂದು ಕೋರಿ ಒಂಜಿ ವೇಳೆ ಇತ್ತು ನಾಂಡ 24 ಗಂಟೆ ಆಯ್ದು ಬಕ್ಕ ಮೂಜಿ ಮಾರ್ಗ ಕುಕ್ಕೊನ್ನೋದು ಅವೇನು ಮೂಜಿ ಕಟ್ಟು ಮಂತದ್ದು ಮೂಜಿ ಮಾರ್ಗವು ಎಸೆದು ಬರೋಡು ಓಕೆ. ಬೊಕ್ಕ ಇಡೀ ಇಲ್ಲ ಗ್ಲೋಬನ್ನ ಬತ್ತಲೆ ಬೊಕ್ಕ ಏರ್ಲ ಇಲ್ಲಾಗ ಬತ್ತದು ಪೋಂಡ ಒಂದು ರಪ್ಪ ರಾಕ್ ಸಾಲ್ಟ್ ಪಾಡ್ದು ಒಂದು ಮನ್ಪುಲೆ
ನೆಲ ಒರೆಸಲಿ ಬಕ ಆಕಲು ಪೋದಾಯಿ ಬಕ್ಕೊಂಡ ಅಲ್ಪ ತಡ್ಡೆಗೆ ಫೂ ಒಂದು ಸಾಲ್ಟನ್ನು ಉರ್ತು ಬಿಡ್ಲಿ. ಓಕೆ, ನಮ್ಮ ಏತೇ ಜಾಗ್ರತೆ ಮಂತನಲ್ಲಿ ಒಪ್ಪುಂಡು ಬಕವೇನು ದೆಪ್ಪೊಲಿ ಅಂಚೆನೆ ದೆಪ್ಪೊಲಿ ಉಂತುಲಿ ಹನಿತ್ತೆ ತೂಪವೇನು ಇತ್ತೆ ಗಂಟೆ ಕರೆಕ್ಟ್ ಅದು 1.5 ಗಂಟೆ ಆತನು ಇತ್ತೆ ಪಿರ ಅಂಚೆನೆ ದೀತೇನು ರಾತ್ರಿ ಆಯನ ಮುತ್ತ ಕಾತುದೇನು ಇತ್ತೆ ತುಲಿ ಎನ್ನೆಲ್ಲ ಸೋನಲ್ಲ ವೇಟು ತೂಪವೇ ತುಲಿ ಇತ್ತೆಲ್ಲ ರಾತ್ರಿಗೆ ಪಾಡ್ದಿನ ಮುರ್ಕುದೆ ಎತ್ತುಂಡು ಇತ್ತೆಲ್ಲ ತುಲಿ ಮುರ್ಕುದೆ ಉಂಡು ತುಲಿ ಫುಲ್ಲು ನೆಗೆಟಿವ್ ಎನರ್ಜೀಸ್ ಉಂಡು. ಒಂದು ಎನ್ನ ಇಂಚಿದ ಈ ಒಂದು ಸೋನುನ ಇಂಚ ಉಂಡು ನಮ್ಮ ಓಲ ವಸ್ತು ದೆಪ್ಪುನಗ ಬೊಕ್ಕ ಇಂಚಿನಾಂಡದೊಂದು ಎಡ್ಡ ವಿಷಯ ಪಂಡನ ಕಂಡಬಟ್ಟೆ ಜನಕಲ್ನ ಕಣ್ಣ ದೃಷ್ಟಿ ಅವನು ಯಾನಿತ್ತೆ ಜಾಸ್ತಿ ಪ್ರೋದಾಲ ತೂಪೋ ಜನ ನಮ್ಮ ಎಡ್ಡ ವಿಷಯನ ಹ್ಯಾಪಿನೆಸ್ನು ಎದೋ ಜನ ನಮ್ಮ ವೆಲ್ ವಿಷರ್ ನಕ್ಲಿಗೂ ಖುಷಿ ಆಪು ನಾಕುಲು ಈ ಪಾಪ ಬ್ಲೆಸ್ಸಿಂಗ್ ಬ್ರಹ್ಮನ್ಪೇರು ಅವೇ ಟೈಪುಡು ನಿಕ್ಲಿಗೆ ಏತು ವೆಲ್ ವಿಷರ್ ಉಪ್ಪಿರು ಅವೇ ಟೈಪುಡು ನಿಕ್ಲ ಹೇಟರ್ಸ್ ನಕ್ಲು ಒಪ್ಪಿರು ಎನಿಮೀಸ್ಲು ಒಪ್ಪಿರು ಪೂರೆಲ್ಲ ತೂವನ್ನು ಉಪ್ಪಿರು ನಮ್ಮ ಒಂಜಿ ಹ್ಯಾಪಿನೆಸ್ನು. ಓಕೆ, ಕೆಲದಕ್ಕಲು ಒಂಥರ ಇದೇ ಯೂಟ್ಯೂಬರ್ ಬನ್ನಿ ಮಕ್ಕ ನಮ್ಮ ಒಂಜಿ ಹ್ಯಾಪಿನೆಸ್ಲ ತೂಪೋಡಾಪುಂಡು ನಮ್ಮ ಸ್ಯಾಡ್ನೆಸ್ಲ ತೂಪೋಡಾಪುಂಡು ದೇಪಣ್ಣ ಇಂಕ್ಲೊಂಜಿ ಅವು ಈ ಕಂಟೆಂಟ್. ಓಕೆ, ಸೊ ಆಂಡ ಪ್ರತಿ ಒಂಜಿಲ ತೂಪಾನ ಒಂಜಿ ಆಲೋಚನೆ ಮಂತದೆ ತೂಪೋಡಾಪುಂಡು ದೇಪಣ್ಣ ಮಸ್ತ್ ಜನತ ಮುರಿಯ ಕಂತುಂಡು ಎಂಕಲ ಜಾಸ್ತಿ ಮುರಿಯೋಪುಂಡು ಪಂಡ ನಮ್ಮ ಕೈಕಾರು ಒಯ್ಪುನ ಪೂರ ಯಾನ್ ಐಕದಕ್ಕ ಆರ ಕ್ಲೆನ್ಸಿಂಗ್ ಅವನು ಪೂರ ಮಂತೊಂದು ಎಪ್ಪುವೇನು ಎಷ್ಟೋ ಜನ ಡ್ಯಾನ್ಸ್ ಗಾವಡು ಡ್ರೆಸ್ ಗಾವಡು ನಮ್ಮ ಬ್ಯೂಟಿ ಗಾವಡು ಮಸ್ತ್ ಜನ ಒಂದು ಅಂತಂದು ಉಪ್ಪಿರು ನಮ್ಮ ವೆಲ್ ವಿಷರ್ ನಕ್ಲು ಉಪ್ಪಿರು ಪಾಪ ಆಯ್ತು ಒಟ್ಟಿಗೆ ನಮ್ಮ ಹೇಟರ್ಸ್ ನಕ್ಲು ಉಪ್ಪಿರು ಎನಿಮೀಸ್ ನಕ್ಲು ಉಪ್ಪಿರು ಇತ್ತೆ ಪೂರೆಲ್ಲ ಪಬ್ಲಿಕ್ ಅದು ಎಷ್ಟೋ ಜನ ತೂ ಒಂದು ಉಪ್ಪಿರು. ಓಕೆ, ಸೊ ಐಕದಕ್ಕ ಮನ್ಪೊಡು ಹ್ಯಾಪಿನೆಸ್ ಆಯ್ನಾತು ಶೇರ್ ಮನ್ಪುನ ಹಿಡ್ದು ಇತ್ತೆ ನಮಕ್ ಕಂಟೆಂಟ್ ಯಾನ ಅವೇ ಫಸ್ಟೇ ಪಂಡೆ ಯೂಟ್ಯೂಬರ್ ಪನಿಬೇಕು ನಮಗೆ ಕೊಂಚ ಹ್ಯಾಪಿನೆಸ್ ಶೇರ್ ಮನ್ಪೊಡು ಹಾಕೊಂಡು ಆಲ ಮನ್ಪೇರು ಹಾಕುಜಿ ಆಂಡ ಅವು ಹ್ಯಾಪಿನೆಸ್ ಶೇರ್ ಮಂತಿಬೇಕು ಐಕದಕ್ಕ ಮುಂಜಾಗ್ರತೆ ಮನ್ಪುಲಿ ಜನ ಎತೋ ನಜರಂದು ಪನ್ಪಿರತ್ತ ಅವು 100% ರಿಯಲ್ ನಜರಂದು ಅವು ಎತೋ ಒಂಜಿ ಐಟ್ ಆಪಿನಂಚಿನ ಅನಾಹುತ ಎತೋ ಆಪುನ ನಜರ್ ಕಣ್ಣ ದೃಷ್ಟಿ ಅಂಚ ಕಣ್ಣ ದೃಷ್ಟಿ ಎಂಚದೆಪ್ಪುನಲ್ಲ ಲಾಸ್ಟ್ ಟೈಮ್ ಪಂದು ಕೊಡ್ದಿತ್ತೆ ಅಂಚನೆ ಏರೆಗಾಂಡಲ ಒಂಜಿ ಇತ್ತೆ ತುಲೆ ಲಾಸ್ಟ್ ಟೈಮ್ ಯಾನೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಒಂದು ಪಾಡ್ದಿತ್ತೆ ಹೋಗೋತನ ಒಂಜಿ 24 hours ನಿಕ್ಲ ಯೂನಿವರ್ಸ್ ಕನೆಕ್ಟ್ ಆದಿತ್ತು ನಾಂಡ ನಿಕ್ಲೆಗ್ ಆ ಒಂದು ಯೂನಿವರ್ಸ್ ನಿಕ್ಕುಲಕ್ಕೇನೆ ನಂಚಿನ ಒಂಜಿ ಒಂದೇನು 24 ಗಂಟೆದೊಲೈ ನೆರವೇರಿಸೋದು ಕೊರ್ಪುಣದು ರಡ್ಡು ಜನತೆ ಎನ್ನ ಕ್ಲೈಂಟ್ ನಕ್ಲ ಆಕಲು ಆಲ್ರೆಡಿ ಅಂಡ ಸ್ವಿಚ್ ಬೋರ್ಡ್ ಸೀಲಿಂಗ್ ಕೊಡು ಪ್ರತಿ ತೊಂದಿತ್ತೇನೆ. ಸೊ ಆಕಲು ಕ್ಲೈಂಟ್ ಒಂದೇ ನಾನು ಇನ್ಸ್ಟಾಗ್ರಾಮ್ ಟೆಸ್ಟ್ ಕೊಡ್ದಿತ್ತೇನು ಒಂದೇಟು ಒಂಜಿ 3 ಜನ ಪಾಸ್ ಆತೇರು 3 ಜನ ಒರ್ತಿ ಅಂಡ ಕ್ರಿಸ್ಟಲ್ ಕಂಟಿನ್ಯೂಸ್ಲಿ ದೆತೊನ ಒಂದಿತ್ತಲ್ಲ ಕೊಣ್ಣು ಅಲ್ಲ ಬಕ್ಕ 2 ಜನ ಅಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಆಲ್ರೆಡಿ ದೆತೊಂದಿನ ಕ್ಲೈಂಟ್ಸ್ ನಕ್ಲು ಅಕಲು ಮುರ ಬ್ಯೂಟಿಫುಲ್ ಅಕಲು ಒಂಜಿ ಫೀಡ್ಬ್ಯಾಕ್ ಶೇರ್ ಮಂತೇರು ತುಲೆ ನೆಟ್ ಎಲ್ಲ ಪಾಡ್ವೇನು ಸ್ಕ್ರೀನ್ಡು ಅಂಚನೆ ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದಿತ್ತೆ ಒರ್ತಿಗೂ ಎಂಕೊಂಜಿ ಯೂನಿವರ್ಸ್ ಇತ್ತು ನಾಂಡ ಎಂಕ್ 24 ಗಂಟೆದಲ್ಲ ಒಂಜಿ ಐಸ್ ಕ್ರೀಮ್ದ ಒಂದು ತೂಪದ ಕೊರ್ಲಿಂದ ಅಲ್ಲೆಗೊಂಜಿ ಅವು ಐಸ್ ಕ್ರೀಮ್ ತಿನ್ಪು ನಾನು ಒಂಜಿ ತೂಪದ ಕೊಡ್ತನ್ಗೆ ಯೂನಿವರ್ಸ್ ಬಕ್ಕೊಂಜಿ ಅನ್ನೊಂಜಿ ಕ್ಲೈಂಟ್ಗೂ ಸ್ಯಾಲ್ರಿದ ಅಗತ್ಯ ಇತ್ತನಿಗೆ ಕಾಸುದ ಅಂಚ ಆ ಎಕ್ಸ್ಪೆಕ್ಟ್ ಮಂತಿನ ಹುಡುಗಿನೇ ಆತೆ ಕಾಸು ಹೆಂಗೆ ಬರ್ಪುಲ ಕಾವಡು ಪಣ್ಣದು. ಸೊ ಆಗ ಸ್ಯಾಲ್ರಿಲ ಕ್ರೆಡಿಟ್ ಅನ್ಗೆ ಬೋನಸ್ ಅದನ್ನ ತೂಲೆ ಮುಲ್ಪೇನ್ ಪಾಡ್ವೇನು ತೂಲೆ ಅವು ಐಡ್ಗ ಕೊಡೋರ್ತಿಗೂ ಇಂಚಿನ ಒಂಜಿ ಎಂಕ್ ನೆನಪು ಬರ್ಪುಜ ಯಾನ್ ಮೂಲು ಸ್ಕ್ರೀನ್ ಪೋಯಿನ ಹೊರಡು ಬಂತಿ ನಾವು ನೆಟೆ ಪಾಡ್ವೇನು ಸ್ಕ್ರೀನ್ಡು ಅಂಚ. ಸೊ ನಮ್ಮ ಒಂಜಿ ವೇಳೆ ನಮ್ಮ ದಾದಾಂಡಲ ಯೂನಿವರ್ಸಿಟಿ ಕೇಳಿ ನನ್ನ 100% ಅವು ಮಂತ್ ಕೊರ್ಪುಂಡೆ ಎಂಚಿನಾಡಲ್ಲ ಒಂಜಿ ನಿಕ್ಲ ವಿಶ್ ಡಿಯರ್ ಯೂನಿವರ್ಸ್ ಈರು ಉಲ್ಲರೊಂದು ಎಂಕ್ ಕನೆಕ್ಟ್ ಆತರಂದು ಇತ್ತನಾಂಡ ಎಂಕೊಂಜಿ ದಾದಾಂಡಲ ಒಂಜಿ ಸಿಂಪ್ಟಮ್ ಇರುತ್ತು ಅದು ಕೊರ್ಲಿ ಡೋವಲ್ಲ ಆತನಾಡ ಎಂಕೊಂಜಿ 10,000 ಅಗತ್ಯ ಉಂಡು. ಸಪೋಸ್ ಈರು ಹೆಂಗೆ ಕನೆಕ್ಟ್ ಆದಿತ್ತು ನಾಡ ಏರ್ನಾಡಲ ಮುಖಾಂತರವಾದ ತೂಪಾದ ಕೊರ್ಲಿ ಎಂದು ಪಂಡ ಉಂಡತ ಅವು ಖಂಡಿತವಾದಲ್ಲ ನಿಕ್ಲಿಗೆ 24 ಗಂಟೆದೊಲೈ ಖಂಡಿತವಾದಲ್ಲ ಕನೆಕ್ಟ್ ಆದ ನಿಕ್ಲಿಗೆ ಹೆಲ್ಪ್ ತಿಕ್ಕೊಂಡೆ. ಓಕೆ, ಅಂಚೆಯನ್ನು ಅವು ಒಂಜಿ ಟೆಸ್ಟ್ ಕೊಡ್ದಿತ್ತು ಆ ಟೆಸ್ಟ್ಡ್ 3 ಜನ ಪಾಸ್ ಆದೆ ಬಕ್ಕ 8 ಜನ ಒಂದು ಗೊತ್ತು ಎಂಕ್ ಪಂಡ ಪಂದು ಎಂಕ್ ಮೆಸೇಜ್ ಮಂತ್ ಪನ್ನಿನಿ 8 ಜನ 3 ಜನ ಪಂಡಿರು. ಓಕೆ, ಅಂಚ ಮಸ್ತ್ ಅದ್ಭುತ ಏನ ಅಂಚಿನ ಯೂನಿವರ್ಸ್ದ ಮಿರಾಕಲ್ ಹಾಕೊಂಡು ಏರಿಗೆ ಮಾತ್ರ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೊಡ್ಬೋದು ತುಲಿ ಮುಲ್ಪ ಸ್ಕ್ರೀನ್ ಇಡು ನಂಬರ್ ಪಾಡ್ದೇನು ಮುಲ್ಪ ಬರ್ತದೆ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ ಎಷ್ಟೋ ಜನಕ್ಕೆ ಜಾಬ್ ಆಪುಜಿ ಜಾಬ್ ಎಕ್ಸ್ಪೆಕ್ಟ್ ಮಂತೊಂದು ಇತ್ತನಾಂಡ ಜಾಬ್ ಆಪ್ಲಕ ಬಕ ಪ್ರಪೋಸಲ್ ಎಷ್ಟೋ ಜನಕ್ಕೆ ಪ್ರಪೋಸಲ್ ಬರ್ಪುಜಿ ಪ್ರಪೋಸಲ್ ಬರ್ರೆ ಬಕ್ಕ ಒಂದು ಎಂಚಿನಪ್ಪ ವೀಸಾ ಎಕ್ಸ್ಪೆಕ್ಟ್ ಮಂತೊಂದು ಪೇರು ವೀಸಾ ಡಿಲೇ ಅವೊಂದು ಉಪ್ಪುನು ಬಕ್ಕ ಮಸ್ತ್ ಜನದ ಬೇಲೆ ಆಯರಾನಗ ತಪ್ಪುನು ಬ್ಲಾಕೇಜ್ ರಿಮೂವ್ ದ ಸ್ವಿಚ್ ಬೋರ್ಡ್ಸ್ ಮಾತ್ರ ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೊಡು ಪೂರ ಉಂಡು ಆ್ಯಂಡ್ ಅಲ್ಪ ಆ ನಂಬರ್ ಬರ್ತದೆ ಎಂಕ್ ಕಾಂಟ್ಯಾಕ್ಟಲ್ಲಿ ಮಾತ್ರ ಚಾರ್ಜಸ್ ಇನ್ಕ್ಲೂಡ್ ಅದಕ್ಕೆ ನಾವುದಲ್ಲ ಫ್ರೀ ಉಪ್ಪುಜಿ. ಓಕೆ, ಏರೆಲ್ಲ ಬೋಡಿತಿನ ಪನ್ನೆ ಎಂಕ್ ಕಾಂಟ್ಯಾಕ್ಟ್ ಆವಲ್ಲಿ ಅಂಚೆನೆ ಒಂದು ಇತ್ತೆ ಅನ್ಪಂಡೆತ ಒಂದೇನಿತ್ತೆ ಕೂಡ ರಾತ್ರಿ ಮುಟ್ಟ 12 ಗಂಟೆ ಮುಟ್ಟ ತೂಪೇನು ಲಿಂಬೆ ಪುಳಿನ ಐಡ್ದಕ್ಕ ಬಕ್ಕಲ ಅವು ಮುರ್ಕುದೇತನಾಡ
ಅವೇ ಏನು ಪಂಡತೆ ನೆಗೆಟಿವ್ ಎನರ್ಜಿ ಎಂಚದೆ ಪುನಃ ಅಂಚೆ ಮಂತು ಬುಪ್ಪೆನು ಎಂಚಿನಲ್ಲ ಇತ್ತು ನಾಂಡೊಂಡತ ಏರ್ಲ ಇಲ್ಲಗ ಬಾಕಿಲು ಬತ್ತದ ಪೂರ್ಣ ಪಿದೆ ಫೂ ಒಂದು ಉರ್ತು ಬಿಡ್ಲಿ ಸಾಲ್ಟನ್ನು ದ್ಯಾಗಂದು ಪನ್ನಗ ಬತ್ತಿನಕುಲು ಎಡ್ಡೆನ್ ತಿನ್ನಕುಲ ಪಡಿಕೆನ್ ತಿನ್ನಕುಲ ನಮ್ಗೆ ಪಂಡ್ರೆ ಆಪುಜಿ ನಮ್ಮ ಬಂಜಿದೆಲ್ಲ ಕೈ ಪಾಡ್ದು ತೂಯರ್ ಆಪುಜಿ ಏರು ಎಂಚೆ ಪಂಡದು ಸೊ ಪ್ರತಿ ಒಂಜಿ ಮನುಷ್ಯಲ್ಲ ಒಂಜಿ ಇಲ್ಲ ಪೊಗ್ಗುನಾಗ ಆ ನೆಗೆಟಿವ್ ಎನರ್ಜಿನೇ ಪಾತೊಂದು ಬರ್ಪೇರು ಓಕೆ ಅಂಚೆ ಬಕ್ಕ ಯಾನು ಪಂದಿತ್ತೆ ಲಾಸ್ಟ್ ಟೈಮ್ ಟೆಂಪಲ್ಗೆ ಉಲಯ ಪೋಪಿನ ದುಂಬೆ ಏರ್ಲ ಭಿಕ್ಷುಕರು ಪಿದೆ ಹಿಡಿತು ನನ್ನ ಅಕ್ಲಿಗೆ ಕೊಡ್ದು ಬಿಡ್ಲಿ ಉಲಯ ಪೋದು ಬತ್ತದ ಪಿದೆ ಪೂರ್ಣ ಐಕ್ ಫಲ ಇಜ್ಜಿ ಅಂಚ ಮಸ್ತ್ ವಾಸ್ತುದ ಪೂರ ಪಂತೇನೆ ಪಾತೆನ ಪಾತ್ರೆಯನ್ನು ಕುಲ್ಲುಡಾಪುಂಡು ನಾನೊಂಜಿ ರಾಪೊಂಜಿ ಟೊಮೆಟೊ ಸಾರ್ಲ ಕಬಾಬ್ಲ ಮಂತು ಪಿದಾಡುವ ಕಾಂಡೆದ ಕೊಡ್ತು ಗಡಿ ಬಿಡಿ ಏಪಲ ಇತ್ತೆ ತೂಲೆ ಇಟ್ಟೆನಿ ನಾನೊಂಜಿ ರಪ್ಪೊಂಜಿ ಅಟಿಲ ಅದು ಬೋಡು ಕಾಂಡೆ ಬಕ್ಕ ಮಧ್ಯಾಹ್ನ ಬತ್ತದು ಸಾಕಾದಪ್ಪುಂಡು ಇಂಕು ಪಿದೆ ಪೋದು ಬತ್ತಿ ಬೆಟ್ಟಿಗೆ ಇಂಕ ಸಾಕಾಪುಂಡು ಐಕ್ ಇತ್ತೆ ಮಂತದೆ ಪೋಣ ರಗಳೆಜ್ಜತ ನುಪ್ಪುಲ ಪಜಿಪುಲ ಟೊಮೆಟೊ ಸಾರ್ಲ ಕಬಾಬ್ಲ ಮಂತೇನು ಸುಲಾಬಡಾಪುಂಡು ಬಕ್ಕ ಈ ಮಧ್ಯಾಹ್ನ ಪೋಯ ಕೊಂಕಾಸಿನ ಹಾಕೊಂಡು ಕಣ್ಣ ಫುಲ್ಲು ಸೆಕೆ ಪುನಃ ಮುಂಚೆ ತೆಂಗಿ ರಪ್ಪೊಂಜಿ ನೆಕ್ಕೊಂಜಿ ನೀನು ಕ್ಲೀನ್ ಅಂತದ್ದು ಮಕ್ಕೊಂಜಿ ರಪ್ಪೊಂಜಿ ಪಿದಾಡು ಅಂಚೆನೆ ಎನ್ನೊಂಜಿ ಇನಿತ ಡ್ಯಾನ್ಸ್ ಭಾರಿ ಬಾರ್ನ ಭಾರಿ ಎನ್ನ ಇಷ್ಟದ ಭಕ್ತಿಯಲ್ಲ ಅಂಚೆ ಏನು ಕೋಡೆ ನೈಟ್ ಇಲ್ಲ ಬಯ್ಯದ ಪೊರ್ತುಗೆ ಅವೇನು ಡಾನ್ಸ್ ಮಂತೇನು ತೂಯಿ ಬೆಟ್ಟಿಗೆ ಎನ್ನ ಒಂಚೂರು ಕೈ ಬೇನೆಂಡು ಪಂಡ ಎಲ್ಲಿ ಪುನಃ ಏನು ಬೂಡ್ದಿನ ಫ್ರ್ಯಾಕ್ಚರ್ ಆತಿನ ಐದಕ್ಕೆ ಅವು ಕರೆಕ್ಟ್ ಆಗಿದ್ದೀನಿ ಇತ್ತೆ ಕೂಡ ಡ್ಯಾನ್ಸ್ ಮಂತ ಒಂದು ಉಪ್ಪು ಅವು ಅಲ್ಪ ನಮ್ಮ ತೋರಾಯಿ ಪೆಟ್ಟಿಗೆ ಅಲ್ಪ ಒಂಚೂರು ಗ್ಯಾಪ್ದಲ್ಲಕ್ಕ ಬಿಡ್ತುನು ಒಂದೇ ಸಮಯ ಒಂದು ಎನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋಡು ಅಂತ ಸುಮಾರು ಅದಿತ್ತನು ಬಕ್ಕ ಯಾನು ಜಾಸ್ತಿ ಮಾತೆಲ್ಲ ಒಂದು ಮನ್ಪುನೆ ಫಿನಾನ್ಷಿಯಲ್ದ ಬಗ್ಗೆನೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೂಡ ಐತನೆ ಮಂತೊಂದು ಉಪ್ಪುಯಾನೆ ಇತ್ತೆ ಪಿರ ನೆಕ್ ಮನ್ಪೊಡೆಂಕು ಇತ್ತೆ ಪಿರ ಪೇಯ್ನ್ ಸ್ಟಾರ್ಟ್ ಆತನು ಆಂಡಲ ಎನ್ನ ಕಣ್ಣನಿ ಮನ್ಪಿನಿ ನಿಕ್ಕ ಆ ನಮ್ನೆ ಬೇನ್ ಎತ್ತನಲ್ಲ ಕುಡಲ ಮನ್ಪೋತ ಅಂದು ನಿಜವಾದ ಎಂಕ್ ನೆಟ್ಟಿ ಸೆಡಿಪುಂಡು ನಿಕ್ಲು ಗೊತ್ತೇಪು ಒಂಜಿ ಕೈ ಜಾಸ್ತಿ ಅನ್ನ ಮೂವ್ ಆಪುಜಿ ಪಂಡ ಯಾನು ಎಲ್ಲಿ ಬೂರ್ದಿನ ಫ್ರ್ಯಾಕ್ಚರ್ ಆದಿತ್ತು ಈ ಸೈಡ್ ರೈಟ್ ಸೈಡ್ ಇತ್ತೆ ಎತ್ತೋ ಸಮಯದ ಬಕ್ಕ ಪಿರ ಅವು ಸೆಡಿತೊಂದು ಪಂಡ ನಮ್ಮ ತೋರಾಯಿ ಪೆಟ್ಟಿಗೆ ಅಲ್ಪ ಒಂಚೂರು ಉಳ್ಳಾಯ್ಡ್ ಗ್ಯಾಪ್ ಉಂಡು ಮೊರನ್ ಟೆಸ್ಟ್ ಕೂಡ ಮಂತದ್ದು ಬತ್ತದಿತ್ತನ ಟ್ಯಾಬ್ಲೆಟ್ ಸರಿ ಆದಿತ್ತನು ಇತ್ತೆ ಪಿರ ಪೆಚ್ಚಿ ಕಟ್ಟದ ಡ್ಯಾನ್ಸ್ ಮಂತೊಂದಿಲ್ಲತ್ತ ಅಂಚದು ಕೂಡ ಒಂತೆ ಬೇನೆ ಉಂಡು ಅಡ ಯಾನು ಪೇಯ್ನದಲ್ಲ ಯಾನು ಹೀಲಿಂಗ್ ಕೊಡು ಪಾಡೊಂದಿಲ್ಲ ಅಂಚದು ಇಜ್ಜಾಂಡು ಒಂತ ಸಮಯ ಪಿರ ಯಾನು ಅವೇನು ಹೀಲಿಂಗ್ ಕೊಡು ಪಾಡಿನ ಮುಡಿಯನು ಪಿರ ಒಂತ ಸೆಡಿತೊಂದು ನಿಜವಾದ ಕೋಡೆ ಹೆಂಗೆ ಸೆಡಿತೊಂದು ಇತ್ತನು ಆಡಲ ಅವನಿ ಪದ್ಯಗೆ ಏನು ಕೊಂಡತ ಅವು ಡಾನ್ಸರ್ನಕ್ಲೆ ಗಂಚೇನತ ಡಾನ್ಸ್ ಬೈಯದ ಪೊರ್ತಿ ಮಂತೆ ತನಗೆ ಎನ್ನ ಮಲ್ಲಮಗೆ ಅನ್ಪಿನಿ ಮೇರೆಡೆ ಎನ್ನ ಗಂಡಣ್ಣ ಅನ್ಪಿನಿ ಮಮ್ಮಿ ನೀ ಬೇನೆ ಅಂದುಕೊಂಡ ಅರೆಗೆ ಆಯಿಂಟ್ಮೆಂಟ್ ಪೂಜಾರ ಪೂಚಿ ತೂಲೆ ಲಾಗ ಹಾಕದು ನಲ್ತೊಂದುಲೆರಂದು ಬಕ್ಕ ಇಂಚೆಲ್ಲ ಡ್ಯಾನ್ಸ್ ಮಾಡ್ದೆ ಆಯ್ನ ಶೂಟಿಂಗ್ ಮಾಡ್ತೀನಿ ಬಕ್ಕ ಬ್ಯೂಟಿಫುಲ್ ಅದು ಎಕ್ಸ್ಟ್ರಾ ಆರ್ಡಿನರಿ ಅದು ಎಡಿಟಿಂಗ್ ಮಾಡಿದೆ ಅವು ಆಯ್ನಿ ಮಲ್ಲಮಗಿನಿ ಎಡಿಟಿಂಗ್ ಎಲ್ಲಿಯಾಗ ಗೊತ್ತು ಎಡಿಟಿಂಗ್ ಆತು ಆಂಡ ಮಲ್ಲ ಎಕ್ಸಲೆಂಟ್ ಮನ್ಪು ಎನ್ನ ಒಂಜಿ ಪ್ರತಿ ಒಂಜಿ ಎಡಿಟಿಂಗ್ ಎಕ್ಸ್ಟ್ರಾ ಅಲ್ಟಿಮೇಟ್ ಆದ ಮನ್ಪುನ ಎಡಿಟಿಂಗ್ ಆಯ್ನೆ ಮಲ್ಲಮಗಿನಿ ಆ ಎಡಿಟಿಂಗ್ ಭಯಂಕರ ಹುಷಾರಲ್ಲಿ ಅಂಚ ಸೂಪರ್ ಸಿಂಪ್ಲಿ ಸೂಪರ್ ಆದ ಬೈದು ನಾವು ಎಡಿಟಿಂಗ್ ನಿಖಲ ತೂಲೆ ಅವು ಶಾರ್ಟ್ಸ್ ತೂಲೆ ಎಡ್ಡೆ ಒಯ್ತದ ವ್ಯೂಸ್ ಎಲ್ಲ ಎಡ್ಡೆ ಬೈದನು ಅಂಚ ಸೊ ಹೆಂಗೆ ಅವೇ ಓಲ ಡ್ಯಾನ್ಸ್ದು ನಗ ಮನ್ಪಂದೆ ಕುಲ್ಲೆರ ಆಪುಜಿ ಎನ್ನ ಕಣ್ಣನಿ ಬನ್ಪೇರು ನೀಕು ಕೈ ಬೇನೆ ನಲ್ಲ ಮನಿಪಂದೆ ಕುಲ್ಲು ಜಾತ ಅಂದು ಅಣ್ಣ ಒಂತ ಸಮಯ ಕಮ್ಮಿ ಮಂತದಿತ್ತೆ ಫುಡ್ ದನಿ ತುಪ್ಪ ಒಂದಿತ್ತೆ ಪಣ್ಣ ಸೆಡಿತೊಂದಿತ್ತದು ಇತ್ತೆ ಕೋಡೆ ಒಂಚೂರು ಗುಣ ಅದು ಪುನಗೂ ಕೂಡ ಡ್ಯಾನ್ಸ್ ಬಂತದೇನು ಅಂಚ ಇನಿ ತೋಡು ಇನಿ ಕೂಡ ಇನಿ ಬಯ್ಯದ ಕೊಡ್ತೊಂಜಿ ಡ್ಯಾನ್ಸ್ ಮಾಡ್ಬೋಡು ಹೆಂಗೆ ಬಯ್ಯನ ಟೈಮ್ ತಿಕ್ಕೊಂಡು ಎಪೇಪ ಶೂಟಿಂಗ್ ಆಪಿನಿ ಅವು ಎಪೇಪ ಬರ್ಪುಂಡು ನಿಕ್ಲೆ ತೂ ಎರೆದುಕೊಂಡು ಇವರಡು ಬ್ಲಾಗ್ಲ ಕಮ್ಮಿ ಇತ್ತಿನತ ಅಂಚದು ಇವರಡು ಇನಿ ಒಂಜಿ ಮನ್ಪುಗ ಪಣ್ಣದು ಇತ್ತು ನಿರ ಪಾಟಿಲ್ ಅದು ನೀ ಅವು ಬಾಲ್ಯದ ಕಾಲೇಜಿಗೆ ಹೋಪಿನಿ ಬಕ್ಕ ತೂಕದಾದ ಪುರ ಹಾಪುನು ಇತ್ತು ನಿರಪ್ಪೊಂಜಿ ಒಂದೇನೊಂಜಿ ಕ್ಲೀನ್ ಮನ್ಪು ಚಿಕನ್
ಎಂಕುಲೆ ಯಾನ್ ರೆಡಿ ಎನ್ನ ಮಗೆ ಬಂದೊಂದಿಲ್ಲ ಮಮ್ಮಿ ಇರ್ದೆ ಸಿಂಪಲ್ ಅದು ಪಿದಾಡು ಮುಲ್ಲದು ಸೋನು ಎನ್ನ ಶಾಲ್ಕವರು ದೇ ಗೊತ್ತನ ನಮ್ಮ ಕಾಲೇಜಿಗೆ ಅತ್ತ ಪೋಪಿನಿ ಅಡ್ಮಿಷನ್ಗೆ ಮದ್ಮೆಗದಲ್ಲತ್ತದ ಗ್ರ್ಯಾಂಡ್ ಅದು ಬೇರೆ ಐ ಕ್ಯಾನ್ ಸಿಂಪಲ್ ಚೂಡ್ದಾರ ಬಾರ್ದು ಪಿದಾಡ್ದೆ ಆಕೆ ಎನ್ನ ಮಗೆ ಅನ್ಬಿನಿ ಮಮ್ಮಿ ಇರ್ದಾನೆ ಸಿಂಪಲ್ ಅದು ಪಿದಾಡ್ದಾರಂದು ನಾವು ಮದ್ಮೆಗತ್ತದ ಪೋಪಿನಿ ಅಡ್ಮಿಷನ್ಗೆ ಅತ್ತ ಅಂಚ ಬಕ್ಕ ಒಂದು ಕಾಟನ್ ಶೆಕೆಗೆ ಪೂರ ಎಡ್ಡೆ ಹಾಪನು ಬಕ್ಕ ಒಂದು ಪೂರ ಪಾಡ್ನ ఆయన ఇట్లా ರೆಕಾರ್ಡ್ ಬಂದಿಲ್ಲ ఆయన ಮೊಬೈಲ್ ಇಲ್ಲ ಬಕ್ಕ ಒಂಜಿ ಇದಾದ ಗೊತ್ತನೆ ಇತ್ತೆ ಅನ್ ಒಂತೆ ಕಮ್ಮಿ ಮಂತದೆ ಅನ್ ಆನ್ಲೈನ್ ಪರ್ಚೇಸ್ ಮಾಡ್ಕೊಂಡ ಡ್ರೆಸ್ ಬುರಾಣ ಈತ್ ಕಟ್ಟ ಡ್ರೆಸ್ ಕಟ್ಟದು ಅವೇನು ಏರೆಲ್ಲ ಕೊರ್ರೆಲ್ಲ ಇತ್ತದ ಕಾಲೋಡು ಕೂಡಿಗೆ ದಯಪಂಡ ದಾಲ ಮನ್ಪೇರ್ ಪಂಡದ ಇತ್ತೆ ಬ್ಲ್ಯಾಕ್ ಮ್ಯಾಜಿಕ್ ನಾಲ್ಕು ಕಡೆ ಇಟ್ಟುಂಡದ ಐಕ್ ಏರೆಗ್ಲಕ್ಕು ಗುರ್ತದಕ್ಲೆ ಕೊರ್ಪುಲ ಕಲೇಜಿ ಪತ್ತುಲ ಕಲೇಜಿ ಬೊಕ್ಕ ಕೊರ್ನಲ ಸಪೋಸ್ ಕೊರ್ನಲ ಐಟ್ ದಾದಾನಲ ಒಂಜಿ ಉಳುಕು ನಾಡುವೆರೆ ಜನಕುಲು ಅವು ಪರೀದನು ಅವು ಕಲರ್ ಪೋತನು ಫೇಡ್ ಆತನು ಪಂಡದು ಎನ್ನ ಎಡೆಡ್ಡೆ ಡ್ರೆಸ್ಲ ಪೋಯಿನ ವರ್ಷ ದೇದಿನಲ್ಲ ಇಂಕ್ ಫಿಟ್ ಹಾಕಿನ ಎನ್ನ ಸಡನ್ ವೆಯ್ಟ್ ಗೇನ್ ಆಡದ ಇತ್ತೆ ಕೂಡ ವೆಯ್ಟ್ ಲಾಸ್ ಮಂತದೆ ಅನ್ನು ಹೀಲಿಂಗ್ ಕೊಡುಡೆ ಸೊ ನಮ್ಮ ಬಾಡಿ ಚೇಂಜಸ್ ಬನ್ನ ಕೊಡತ ಅವು ಟೈಟ್ ಅನಗ ಗಲೀಜಿದೋಜುನು ಪೋಯಿನ ವರ್ಷ ದೇದಿನಲ್ಲ ಎಡೆಡ್ ಡ್ರೆಸ್ ಜೋಕುನ ಡ್ರೆಸ್ ಎಡೆಡ್ ಡ್ರೆಸ್ ಕೋಟು ಪುರ ಇತ್ತನ ಎನ್ನ ಸೂಟು ಪುರ ಇತ್ತನು ಪೂರ ಒಂಜಿ ಈತ್ ರಾಶಿ ಮಮತಾ ಶೆಟ್ಟಿ ತುಪ್ಪದಿತ್ತೆ ಎನ್ನ ಫ್ರೆಂಡ್ ಮಮತಾ ಶೆಟ್ಟಿ ಮುರಾಣಿ ಪೋಯಿನವರಡು ಕಡಪುರ್ದಿತ್ತೆ ತುಲೆ ಎನ್ನ ಈತ್ ಕಟ್ಟ ಕುಂಟುಂದು ಅಂಚ ಏರೆಗ್ಲ ಕೊರ್ಪುಲಗಲ ಹತ್ತು ಐಟ್ ದಾದಾಣಲು ಒಂಜಿ ಕೋಂಗಿ ದೆಪ್ಪೇರು ಐಕೆ ಅಂದಾದ ಒಂದಿನ ಗೊತ್ತು ಒಂಜಿ ಕಟ್ಟ ಕಟ್ಟದು ಒಂಜಿ ಬೆಡ್ಶೀಟ್ ಈತ್ ರಾಶಿ ಅದಿತ್ತು ಕುಂಟು ಮೂಜಿ ವರ್ಷದ ಕುಂಟಿತ್ತು ನನ್ನ ಏತೋ ಎಡೆಡ್ಡೆ ಡ್ರೆಸ್ಸಲ್ಲಿ ಇತ್ತು ಆಸೆ ಹಾಡಲ್ಲ ನಮ್ಮ ದಾದ ಅಂತ ನಮ್ಗೆ ನನ್ನ ಸಪ್ರಾಯರ್ ಆಪುಜಿ ಆತ ಸಪ್ರಾಯರ್ ಆಪುಜಿ ತುಂಬ ಕಟ್ಟಿ ಮೂಜಿ ವರ್ಷ ತುಂಬ ತೂಲಿ ಅನ್ನ ವಿಡಿಯೋ ಕಟ್ಟಿದಲ್ಲ ಕೊಲ್ಲೆ ಆತ ನನ್ನ ಕಟ್ಟಿ ರಾವನ್ನ ಬಾಡಿ ಅಂಚ ಬೊಕ ಪೂರ ಅಣ್ಣದ ಕಟ್ಟ ಕಟ್ಟದು ತಿರ್ತು ಕಜಗಲ್ಪ ಪಾಡ್ದು ಬಿಡಿ ಅಕುಲು ಆ ಕಜದ ಪುಂಜೋಲು ಪೂರ ಬರ್ಪೇರತ ಅಕ್ಕಳಿಗೆ ಬೋಡಿ ತಿನ್ನ ದೆಪ್ಪೇರು ಅಕುಲು ಕುಂಟುಂದೆ ಗೊತ್ತಾಪುಣದ ಕಟ್ಟ ಕಟ್ಟ ತಿನ್ನೋದು ಅಕುಲು ದೆಪ್ಪೇರು ಉರ್ತೆ ತಿನ್ನಕ್ಲೆ ಏರಗ್ಲ ಕೊರ್ರೆಲ್ಲ ಬಲ್ಲಿ ಭಾರಿ ಡೇಂಜರ್ ಲವು ಅಂಚ ಇತ್ತೆಲ್ಲ ತುಲೆ ನಿಕ್ಲಿಗೆ ತೋಜನುಪ್ಪ ಕನ್ನಡದ ಆಮೇಟು ರಾಸಿಂಗ್ ಅವು ಇತ್ತೆ ಕೂಡ ಒಂಜಿ ಏತು ರಡ್ಡು ಗೋದ್ರೆಜಿದ ಅದು ಉಂಟುಂಡು ಕೈಕಿತ್ತೆ ಒಂತೆ ಕಮ್ಮಿ ಮಂತದೆ ಅನ್ನು ಇತ್ತಿನೇನೇ ಕೂಡ ರಿಪೀಟ್ ಮಂತೊಂದಿಲ್ಲ ಅಂದು ಇಂಚೋಗೆ ಪೂರ ಮಸ್ತ್ ದೆತ್ತದ ಅವೇನೇ ಒಂತೆ ರಿಪೀಟ್ ಬಂದು ಒಂತೆ ಸಮಯ ಮುಂದಿನ ಪಾಡ್ವೆ ಪಂಡದು ದೇಪಂಡ ನಮ್ಮ ದೆತ್ತೊನ್ನ ಮಲ್ಲತ್ತು ದೆತ್ತೊಂದ ಆಯ್ದುಕೊಂಡ ತಾಯ್ಕು ಗೋದ್ರೇಜ್ ಕುಡೊಂಜಿಗ ನೋಡು ಆತ ಕಟ್ಟ ಕುಂಟುದು ಹೆಂಗೆ ಮಂಡೆ ವೆಚ್ಚವನಿತ್ತು ಒಂದು ಪೂರ ಇತ್ತೆ ಅನ್ನು ಒಂಜಿ ಶಾರ್ಟ್ಸ್ಗೆ ಪಾಡ್ದು ಅಲ್ಪ ನಿಕ್ಲೆ ತೋಜೊಂದು ಕನ್ನಡಿಡು ಶಾರ್ಟ್ಸ್ಗೆ ಪಾಡ್ದು ದೇತದ ಅಲ್ಪ ಬರಿಟ್ಟು ದೀದು ಬಿಡ್ತೆ ಟಬ್ಬಡು ಅಂಚ ಸೊ ಆ ಕನಪಿನ ಮಲ್ಲತ್ತು ಅವು ರಾಸಿನು ಕೂಡ ಅವೇನು ಗೋದ್ರೇಜಿಡು ಗೋಲ್ಡ್ ಮಂತ್ ದೀವಡ್ತ ಅವೇ ಒಂಜಿ ಮಲ್ಲ ಕಷ್ಟ ಅಂಚ ಏನು ದುಂಬುದನ ಇತ್ತೆ ಅಂತ ರಿಪೀಟ್ ಮಂತಂದ್ರೆ ಮುಂದೆ ಎಣ್ಣೆ ಸೌಂಡ್ ದಿತ್ತೊಂದಿನ ಡ್ರೆಸ್ ಸಿಂಪಲ್ ಅದು ಶೋಪ್ ಉಂಡು ಕಾಟನ್ ಕುಂಟು ನಮಗೆ ಶೆಕೆಗೆ ಬ್ರೆಡ್ ಹಾಪುನು ಕಂಫರ್ಟೇಬಲ್ ಆಗುನು ಬಕ ಅಂಚ ಇಂಬೆ ಪನ್ನಗೆ ಹಿಂಗೆ ತಿಳ್ಕದ ಮಮ್ಮಿ ಇರ್ದಾನೆ ಸಿಂಪಲ್ ಪಿದಾರ್ದ ನಾಡಿ ನಾನು ರೆಡಿಯೇ ಸೋನಲ್ಲ ರೆಡಿ ಆಯ್ತು ನಾನು ವೀಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ದಯಪಂಡ ಇಂಕು ಕುಡಂಜಿ ಬ್ಯಾಂಕ್ಗ್ಲಪ್ಪ ಇರೋಂಡು ಅಂಚೆನೆ ಬಕ ಇಮ್ಮೆನ ಕಾಲೇಜಿಗೆ ಕಾಲೇಜ್ ಪಣ್ಣದು ನೆಕ್ಸ್ಟ್ ಅಪ್ಡೇಟ್ ಮಾಡ್ತಿತ್ತು ಎನ್ನ ಹೀರೋ ರೆಡಿ ಆಗಿ ಅಂಚ ಸೊ ಎಂಕುಲು ನನ್ನ ಪಿದಾಡಿ ನನ್ನ ಅಲ್ಪದಲ್ಲ ಪೂರ ಶೂಟಿಂಗ್ ಅನ್ನಗ ಮಸ್ತ್ ಉದ್ದ ಹಾಪುನು ಲಾಂಗ್ ಡ್ಯೂರೇಷನ್ ವೀಡಿಯೋ ಹಾಪುನು ಐಕ್ ವೀಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ನಾನು ಇಂಬೆ ಕಾಲೇಜ್ ದಾದಂದು ಪೂರ ನೆಕ್ಸ್ಟ್ ಅಪ್ಡೇಟ್ ಪನ್ಪೆ ನಾಯಿ ಜಾಯಿನ್ ಆಯ್ಬೇಕು ಪನ್ಪೆ ಐದು ತುಂಬ ಪನ್ಪುಜಿ ಪಂಡ್ರೆಲ್ಲ ಬಲ್ಲಿ ನಮ್ಮ ಕಾಲೇಜಿಗೆ ಅಡ್ಮಿಷನ್ ಹಾಪಿನ ಪಣ್ಣದು ನೆಕ್ಸ್ಟ್ ಏನು ಪನ್ಪೆನು ಕಾಲೇಜಿಗೆ ಅಡ್ಮಿಷನ್ ಆವಂಗಲ್ಲಿ ಪಣ್ಣದು ಇತ್ತೆ ಸದ್ಯಗೂ ಇಡೆಗೆ ವೀಡಿಯೋ ಎಂಡ್ ಮಂತದಿಲ್ಲ ಸೊ ಏನು ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಿರ್ಲಿ ಆಗಲಿ ಮಾತಿರಗ್ಲ ಎನ್ನ ಉಡದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.